ವಾಯ್ಸ್ ಅಂತ ಏನಂದು ಮಾತಾಡಕ್ಕೆ ಏನುಂಟ ಗೊತ್ತು ಕೇರಳ ಇದ್ದ ಅಂತ ಆನೆ ಬೇಗ ಬಿದರೋಡು ಎಣ್ಣೆ ಬಟ್ ಇದು ಹೂವಾಡು ಮಿಸ್ಟೇಕ್ಸ್ ಲೇಟ್ ಆಗ್ತದೆ. ಏನ್ ಬೇಗ ಬಿದರ್ಕ ಬೇಗ ಬಿದರ್ಕ ಮೇಕಪ್ ಅಂತ ಮೇಕಪ್ ನಾನು ಮೆತ್ತದ ಮೊಬೈಲ್ ವಿಡಿಯೋ ದೂರ ಅಂದ್ರೆ ಓದಿ ಬಂದ್ರೆ ಧರ್ಮಸ್ಥಳ ಹೋಗಿಲ್ಲ. ಧರ್ಮಸ್ಥಳ ಓಕೆ ನೆಟ್ ವಾಯ್ಸ್ ಏನು ಏನು ಗೋಪೆ ಮಾಡಲ್ಲ. ಮೋನೆ ಬರೋ ತುಯರ್ ಆಫ್ ಜಂಚ ಆಗ್ತಂದ್ರೆ ಆ್ಯಕ್ಚುಲಿ ನಮ್ಮ ಇತ್ತ ಬೆಳ್ತಂಗಡಿ ಬೈದ ಜಸ್ಟ್ ಬೈಕ್ ಒಂದು ಚೈನ್ ಟೈಟ್ ಮಲ್ಪ ಇರ್ತದೆ. ಇದೇ ಮತ್ತೆ ಕೊರೊನಾ ಅಂತ ಪ್ರಾಬ್ಲಮ್ ಪಣ್ಣದು ಜಸ್ಟ್ ಶೋರೂಮಿಗೆ ಬರುತ್ತೆ ತೋಡಿತ್ತ ಮೂಲ ಚೈನ್ ಟೈಟ್ ಮಲ್ಪ ಕೊಟ್ಟ ಅಂತೀರಿ. ಧರ್ಮಸ್ಥಳ ಬರ್ತದೆ ಸೀದಾ ವನಸ್ಸಿಗೆ ಬರೋದಿಲ್ಲ. ಮನಸ್ಸು ಆಗ್ತದೆ ದೇವಸ್ಥಾನ ಬರೋ ಪಕ್ಕ ಹೋಗಿ ದೇವಸ್ಥಾನ ಒಳ್ಳೆ ಅದು ಹಾಲಿ ಸೂಪರ್ ಆಗ್ತದೆ. ಮನಸ್ಸು ದೇವಸ್ಥಾನ ಭಾರಿ ಶೋಕ. ಎಂಕುಲು ಬರಂದು ಒಂಜಿ ವರ್ಷ ಕರೀಂಡಿಯಾ ಏತು ನಮ್ಮ ಟೈಮ್ ಎಂಕುಲು ವೀಡಿಯೋ ಮಲ್ಪೋಡೊಂದು ಪನ್ಪುನಿ ಮಾ ಎಂಕುಲ ವೀಡಿಯೋನೇ ಆಪೋಜಿ ಎಂಕುಲ ಮಣ ಚೆನ್ನ ಒಂದು ನಿನ್ನ ಅರ್ನಲ ಒಂದು ಇಜ್ಜಿ ಕರಾವಳಿ ವ್ಲಾಗ್ಸ್ ನಿಕ್ ಬಿಡ್ದುಗಾರನೆತ್ತ ಹಲೋ ಫುಲ್ ನೇ ಜವಾಬ್ದಾರಿ ಯಾನ ಐಕ್ಲ ವೀಡಿಯೋ ಮನ್ಪುನಿ ಯಾನೆ ಬಯ್ಯಡ್ ಬತ್ತು ಒದ್ದಾರ್ದು ಮಲ್ಪುಜೇರು ಪಕ್ಕಡೆ ಒಂದು ತೋನಿ ಏನೋ ಜಾಗ ತಚ್ಕೋಬೇಕು ಅಂತತ್ತು ಎನ್ನ ಎಂಕ್ಲ ಮದಿಮೆ ಆಯ್ತೀನಿ ಶಿವಪಾರ್ವತಿ ಕೃಪಾ ಎಂಕಲ್ನ ಪಂಡಿನಿ ಅವೇ ಹಾಲ್ ನೆಟ್ ಬತ್ತನ ಐಕೆ ಎಂಕಲ್ ಬತ್ತನ ಐಕೆ ಸರ್ಟಿಫಿಕೇಟ್ ಬೋಡಿತ್ತು ಮದಿಮೆ ಆಯ್ತೀನಿ ಕೊಂಚ ಪ್ರೂಫ್ ಬೋಡತ್ತ ಅಂಚ ಬತ್ತೀನಿ. ನೆಕ್ಸ್ಟ್ ನಮ್ಮ ಪ್ರಯಾಣ ಒಂಚಿಗೆ ಕೊರಿಯರ್ ಎಂಕಲ್ ಪಿದಾಡುನು ನೆಕ್ಸ್ಟ್ ನಮ್ಮ ಪ್ರಯಾಣ ತೋಡು. ರಶ್ ಉಂಡು ಮಾರ್ರೆ ಯಾನ್ ಇನಿ ರಶ್ ಇಪ್ಪನು ರಶ್ ಹೌದುಲ್ಲ ಎದುರುಡನ ಚಪ್ಪಲ್ ದಿಪ್ಪನ ಮೈತೆ ಎಂಕುಲು ಇನಿ ಮುಲ್ಪನೆ ಕೈ ಮುಗಿ ಚಪ್ಪಲ್ ಪಡಂದು ಅಡ್ ಪಡಂಗೋಲಿ ಒಂದು ಈ ಜಾಗ ಗೊಂಜನಿ ಏಪರ್ದಿಂಚ ಆಸೆ ಪಾಡೋಂತೆ ಪಂಡ ಏಪಲಂಚಿನಿ ಖಾಲಿ ಧರ್ಮಸ್ಥಳಕ್ಕೆ ಬರ್ಪಿನಿ ಸೀದಾ ಪೋಪಿನಿ ಒಕ್ಕ ನಮ್ಮೆಂಚೆ ಇಂಡಿವಿಜುವಲ್ ಬೈದ ಬಟ್ ನಮ್ಮ ಎರಡು ಜನ ಒಟ್ಟಿಗೆ ಬರ್ಪಿನಿ ಒಂದು ಫಸ್ಟ್ ಟೈಮ್ ಹೆಲ್ಮೆಟ್ ದಿಪ್ಪು ಬೈ ಇತ್ತೆ ಪೂರ ಒಣಸು ಓದ್ತೀರ ಅಂದು ನಾ ಪೋದು ರಡೇ ಜನ ಬೈದ ಜೋಕುಲೆಲ್ಲ ಪಾಪ ಬುರ್ದು ಬೈದ ಜೋಕುಲೆ ಬತ್ತಾತ ನಂಗೆ ಲೈಕ್ ವಿಡಿಯೋ ಅಲ್ಪ ಆಪ್ಜಿ ಎರಡು ಜನ ಅಂಡ ಆರಾಮ್ಸೆ ವಿಡಿಯೋ ಮಲ್ತೊಂದು ವಿಡಿಯೋ ಮಲ್ಪೆರ ನತ್ತ ನಿಜವಾದ್ಲ ಬೈದಿನಿ ಎಂಕುಲು ತೂದು ಪೋಯಿ ಎಂಕುಲು ಒಂಜಿ ಬೇಲೆ ಇತ್ತು ನಾ ಕಾರಣ ಅಲ್ಲ ಗೊತ್ತು ಜಿಂಕಲ ಯಾನೆ ಬರ್ಪಿನಿ ಓಲ್ ಓಲ್ ಓಪನಿಯಾ ಫೈರ್ ಇಜ್ಜ ಬತ್ತದಲ ವೇಸ್ಟ್ ಆಂಡ್ ಬತ್ತದಲ ವೇಸ್ಟ್ ಈಗ ಆಡ್ದಿರ ಒಳ್ಳೆ ಫೈರ್ ಇಜ್ಜಿತ್ತೆ ಈಗ ಆಮೂಲ ಓಪನ್ ಉಂಟು ಆಮೂಲ ಓಪನ್ ಉಂಟು ಪ್ರವೇಶ ದ್ವಾರ ಉಂಟು ಓಪನ್ ಉಂಟು ಈಗ ತೋಜುಚಿ ಅಂದ ಅವ್ರು ಕ್ಲೋಸ್ ಉಂಡೆ ಮೊಬೈಲ್ ಕ್ಯಾಮರಾ ಬಳಕೆ ಕಡ್ಡಾಯ ನಿಷೇಧಿಸಲಾಗಿದೆ ಕೊಡ್ತೀರಿ ನೀತೆಟಿ ಉಂತವೆ ಮಲ್ತದ ಬೈ 12 ಬಗ್ಗೆ ಉಂತಾನ ಬೈ ಗಾರ್ಡನ್ ಮತ್ತು ಮಸ್ತ್ ಗಾರ್ಡನ್ ಶೋಕ್ ಉಂಡು ಎತ್ತರ ಪ್ಲೇಸ್ ಮಸ್ತ್ ಅಂಡೆ ಬತ್ತಿಪ್ಪಾರು ಏರು ಬತ್ತಿ ಜಾಗ ಕಮೆಂಟ್ ಮಾಡಲಿ ಸುತ ಫಸ್ಟ್ ಟೈಮ್ ತೂಪನಾಗಲಿ ನಮ್ಮ ಲಕ್ಕನೆ ಎಂಕಲ್ ಅಂದು ಈ ಜನ ಅಪಾಗ ನಿಂಜ ಅದು ಇಜ್ಜ ಎತ್ತೋ ಇಲ್ಲಿ ಬರ್ತಾನೆ ಅಬ್ಬಾ ಯಾನ್ ಬತ್ತದೆಪ್ಪಯ್ಯ ಇಲ್ಲಿ ಎಂಕುಲು ಮುಟ್ಟ ಮುಟ್ಟದ ದೇವಸ್ಥಾನ ತುಯ್ಯಾರೆ ಅವಳ ಒಂಜಿ ಪಂಚಿನ ಪನ್ನೊಡ್ಪೆ ಪನ್ಪೆರ್ದ ಟೈಮ್ ಕೂರ್ದು ಬರೋಡು ಇತ್ತಲ ಅಂತ ಮೊಬೈಲ್ ಹಾಗೂ ಕ್ಯಾಮರಾ ಬಳಕೆ ನಿಷೇಧಿಸಲಾಗಿದೆ. ಓಕೆ ಎಂಕುಲು ಇದೆ ಬಂದ್ ಮನ್ಪುವ ನಿಂಚೆ ಉಂಡು ಹೌದು ನಾಲುಂಡು ಮುರ್ಚಿ ಸೂಪರ್ ಉಂಡವ ಇಡೀ ಭತ್ತದ ಜಿನ್ನ ಮಿಸ್ ಆಗ್ತದೆ ಸಾಲಾಗಿ ಹೋಗಿ ದೀಪಸ್ತಂಬರ ಮಸ್ತ್ ಮಲ್ಲ ಉಂಟು. ಒಂದು ಹೊಸತಾದ 23 ವರ್ಷ ಅಂಡ ಇದು ದುಂಬು ಎಲ್ಲಿ ಎತ್ತು ನಾವು 30 ವರ್ಷದನ್ನ ದುಂಬು ದೆತ್ತರಿಗೆ ಐದು ಪದ ಚೇಂಜ್ ಮಾಡ್ತೇವೆ. ನಂಗೆ ಹೋಮಕ್ಕೆ ಅಥವಾ ಪೂಜೆಗೆ ದರ್ಬೆ ಬಡಪಡತೆ ಅಂದೆ ಯಶೋಕ್ ಮಲ್ತದೇರ್ನಿಟ್ಟೆ ಸೈಲೆಂಟ್ ಅದು ಉಂಟು ದೇವಸ್ಥಾನ. ಮೂಲು ದರ್ಬೆ ಉಂಡು, ತುಳಸಿ ಉಂಡು, ಅಶ್ವತ್ಥ ಉಂಡು, ಪರ್ತಿದ ಹತ್ತಿ ಮರ ಪರ್ತಿ ಒಂದು ನಮ್ಮ ಕಾಯಿ ಅಪ್ಪುನ ಹರ್ತಿಕಾಯಿ ಇಂಚಿನ ಪನ್ಪುನಿ ಕನ್ನಡ ಹೆಂಗೆ ಗೊತ್ತುಜ್ಜಿ ಅವು ಉಂಡು, ಕದಂಬದ ಉಂಡು, ಕಲಶ ಒಂದು ಬಿಲ್ವಪತ್ರೆ ಪುದರ್ಲ ಗೊತ್ತುಜ್ಜಿ ಎಂಕಲ ಒಂಜಿ ಪುದರ್ ಗೊತ್ತಿ ಜನಕ್ಲು ಬೈದಿನಿ ಗರಿಕೆ ಪೂರಲ್ಲ ಉಂಡು ಮುಲ್ಪನೆ ಎಂಚ ಉಂಡು ನವಗ್ರಹ ಯಾನೊಂಜಿ ಪಾರಿವಾಳ ಗಿರಿಯತ್ತೊಂದು ಒಪ್ಪಿನಿ ಪಾರಿವಾಳದ ಬೆನ್ನತ್ತಿದ್ದ ಸಮಯ ಕೈತಾಲ್ ತಿಕ್ಕಜ ಒಂಜಿ ಜಾಗ ಬತ್ತ ಬಟ್ ಎದುರು ಕ್ಲೋಸ್ ಉಂಡು, ಬಾಕಿಲೆ ಕ್ಲೋಸ್ ಉಂಡು, ಎದುರು ಕ್ಲೋಸ್ ಬಾಕಿಲೆ ಕ್ಲೋಸ್ ಕಲ್ಕೋಡು ಇರ್ಬೇಕು ಪನ್ಪೇರು ಬೊಬ್ಬೇಡ್ರಿ ಅಲ್ಲಿ ದೇವಸ್ಥಾನ ಒಂದು ಒಂದು ದೇವಸ್ಥಾನ ಪಿದಾವಿಲ್ಲ ಜೋರ್ ಭಾತ್ಯರುಡು ಪಾತ್ರನ ಕೇನುಡು ಕೊಡ ಬತ್ತು ಬಾಯಸ್ಕೊರ ರಾಪುಜಿ ನಂಗೆ ಮಣ್ಣಿನ ಹರಕೆ ಸೂರ್ಯ ದೇವಸ್ಥಾನಕ್ಕೆ ಮಣ್ಣಿನ ಹರಕೆ ಬನಕ್ಕೆ ಹೋಗುವ ದಾರಿ. ಸೇವೆಗಳು ವಿವರ ಟೈಮ್ ಇದ್ದದ ಟೈಮ್ ಗೊತ್ತಿಜಿ ಅದು ಅದು ಸ್ವಲ್ಪ ಪಕ್ಕ ಸುತ್ತ ಇರ್ತದೆ. ಅಯ್ಯೋ ಎಂಕ ಮುಲ್ವು ಈ ಬಸ್ ತೂಲೇರ ಅಕುಲೆ ಗಜಿ ಬಿಜಿ ಗಜಿ ಬಿಜಿ ಗಜಿ ಬಿಜಿ ಉಲ್ಲೇರಪ್ಪ ಅಣ್ಣ ಅಕುಲು ದೇವಸ್ಥಾನ ದೇವಸ್ಥಾನ ಪೋಪೆರ ರಾಮಕ್ಷೇತ್ರ ಆರಾಮ್ ಸೆಪ್ಪು ಕಂದು ಪೋಯಿನಿ ಅಯ್ಯೋ ಬತ್ತಿನ ಒಂಜಿ ಗ್ಯಾಂಗ್ ಎಂಚಿನ ಬೊಬ್ಬೆ ಅಗಲ್ನ ಸೆ ಮಂಡೆ ಹಾಲಾಣೆ ಇಂಕ್. ಶ್ರೀ ಸದಾಶಿವ ಮಣ್ಣಿನ ಅರಕೆ ಬನ ದಕ್ಕೆರೆ ಓ.